ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಕುಡ್ಲಾ ನಗರಗೂ ನೀರು ಒದಗಾವನ ತುಂಬೆ ವೆಂಟೆಡ್ ಅಣೆಕಟ್ಟದ ನೀರಿಡ್ದು ಕೃಷಿ ಭೂಮಿ ಮುರುಕುದಿನ ಬಗಿಟ್ಟು ಏವ್ರ ತೋಜಾಯಿನ ರೈತರು ಅಂಗಾರೆ ವೆಂಟೆಡ್ ಅಣೆಕಟ್ಟುಗೂ ಪೊಗ್ಗುದು ಏವ್ರ ತೋಜಾಯಿರು. ಮಹಾನಗರ ಪಾಲಿಕೆಗೂ ವಿರೋಧ ತೋಜಾದು ಪ್ರತಿಭಟನೆ ಮಲ್ತೆರು. ತುಂಬೆ ವೆಂಟೆಡ್ ಅಣೆಕಟ್ಟುಗೂ ರೈತರು ಪೊಗ್ಗಂದಿನಂಚ ಪೊಲೀಸರು ಬೀಗ ಪಾಡ್ದು ಗೇಟುಡೆ ತಡೆತಿ ನೀಡಿದವ್ರ ಪೊಲೀಸರು ಬೊಕ ರೈತರಿಗೂ ಒಯ್ತ ಪತ್ತ ಆಂಡ್ ಧರಣಿ ಪ್ರತಿಭಟನೆ ನಡಪಾಯಿನ ರೈತರು ಕುಡ್ಲಾ ಮಹಾನಗರ ಪಾಲಿಕೆದ ಮಿತ್ತು ವಿರೋಧ ತೋಜಾದ ಘೋಷಣೆ ಪಾಡಿಯರು. ಸುದೆ ಕುರಿದು ಕೃಷಿ ಭೂಮಿ ನಾಶ ಆಯಿನ ಬಗೆಟ್ಟು ಪಾಕಸರ್ತಿ ಅಧಿಕಾರಿಗಳಿಗೆ ಬರೆದು ಕೊರುಂಡಲ ಪರಿಹಾರಗೂ ಒತ್ತಾಯ ಮಲ್ತುಂಡಲ ಪ್ರಯೋಜನ ಆತಜಿಂದು ರೈತರು ಏವ್ರ ತೋಜಾಯರು. ಅಣೆಕಟ್ಟುಗೂ ರೈತರು ಪೊಗ್ವೇರೆಂದು ಗೊತ್ತಾದ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಇನ್ಸ್ಪೆಕ್ಟರ್ ದುಂಬಾಳ್ತೆಡು ಅಣೆಕಟ್ಟದ ಸುತ್ತಮುತ್ತಡು ಪೊಲೀಸ್ ಬಂದೋಬಸ್ತ್ ಮಲ್ತದಿತ್ತೆರು. ಹೆಚ್ಚಿಗೆ ಆದ ಕೆಎಸ್ಆರ್ಪಿ ಪಟ್ಲಮನು ಜಾಗೀಡು ಉಂಟಾದಿತ್ತೆರು. ಏಕರಗಟ್ಲೆ ಕೃಷಿ ಭೂಮಿ ನಾಶ ಆತಂಡು. ಅಣೆಕಟ್ಟದ ಸುತ್ತಮುತ್ತ ತಡೆಪುಗೋಡೆ ಇಜ್ಜೆ. ಕುಡ್ಲಾ ಮಹಾನಗರ ಪಾಲಿಕೆ ಕಮಿಷನರ್ ಜಾಗೆಗೆ ಬರುಡುಂದು ರೈತರು ಒತ್ತಾಯ ಮಲ್ತೆರು. ಕಂಗು ತಾರೆ ಬಾರೆ ಎಡ್ಡೆ ಮುಂಚಿ ಇಂಚಿತ್ತಿ ಬುಳೆ ನಾಶ ಆತಂಡು. ಕೃಷಿನೇ ನಂಬುದಿನ ಪಾಕ ಕುಟುಂಬಲಿಗೆ ಅನ್ಯಾಯ ಆತಂಡು. ಪಾಕ ವರ್ಷದ ಬೇಡಿಕೆಯಲ್ಲಿನ ಗುಮನ ಕೊರ್ತುಜೆರೆಂದು ರೈತರು ಏವ್ರ ತೋಜಾಯರು. ರೈತ ಸಂಘದ ರಾಜ್ಯ ಗುರ್ಕಾರ್ಯರು ಶ್ರೀಧರ್ ಶೆಟ್ಟಿ, ರಾಜ್ಯ ಕಾರ್ಯಂತರು ಮನೋಹರ್ ಶೆಟ್ಟಿ, ತಾಲೂಕು ಗುರ್ಕಾರ್ಯರು ಸುಬ್ರಹ್ಮಣ್ಯ ಭಟ್, ಇದಿನಬ್ಬ ನಂದಾವರ, ಸುದೇಶ್ ಮಯ್ಯ, ಭಾಸ್ಕರ, ಲೋಕಯ್ಯ, ಆಮ್ ಆದ್ಮಿ ಪಕ್ಷದ ಬಂಟ್ವಾಳ ತಾಲೂಕು ಗುರ್ಕಾರ್ಯರು ವಿಶ್ವಕುಮಾರ್, ಬಂಟ್ವಾಳ ತಹಶೀಲ್ದಾರ್ ಬಿಎಸ್ ಕೂಡಲಗಿ, ಕುಡ್ಲಾ ಮಹಾನಗರ ಪಾಲಿಕೆ ಇಂಜಿನಿಯರ್ ನರೇಶ್ ಶೆಣಾಯ್, ಬಂಟ್ವಾಳ ಒತ್ತು ತಹಶೀಲ್ದಾರ್ ದಿವಾಕರ್ ಮುಗುಳಿಯಾ, ಕಂದಾಯ ನಿರೀಕ್ಷಕರು ವಿಜಯ್ ಆರ್ ಈ ಪೊರ್ತುಳು ಇತ್ತರು. ಮಧ್ಯಾಹ್ನ ಪ್ರತಿಭಟನೆ ನಡೆ ಪಾಲಿಕೆ ಕಮಿಷನರ್ ಆನಂದ ಸಿಎಲ್ ಬತ್ತದು ರೈತರನ ಸಮಸ್ಯೆಯನ್ನು ಪಿಂದೊಂಡರು. ರೈತರ ಸಮಸ್ಯೆಯನ್ನು ದುಂಬುದಿದ್ದು ತುರ್ತು ಪರಿಹಾರಗೂ ಒತ್ತಾಯ ಮಲ್ತೆರು. ಕಮಿಷನರ್ ಪಾತಿರ್ದು ಕೃಷಿ ಭೂಮಿ ಬೊಲ್ಲುಗು ಪೋವಂದಿನಂಚ 3 ಕೋಟಿ ರೂಪಾಯಿ ಖರ್ಚಿಡು ತಡೆಪುಗೋಡೆ ಕಟ್ಟುಂಡು. 15 ದಿನೊಟ್ಟು ಸುರುತ ಹಂತದ ಕಾಮಗಾರಿ ಸುರು ಮಲ್ಪುಂಡು. ಸುದೆ ಕುರವನ್ನ ತಡೆಪೆರೆ ಶಾಶ್ವತ ಪರಿಹಾರ ನಾಡ್ದು ಪತ್ತಡೊಂದು ಆನಂದ ಸಿಎಲ್ ಪಂಡೇರು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ನಮ್ಮ ಕುಡ್ಲಾ ನಡಪಾಯಿನ ನೃತ್ಯ ಭಜನೆದ ಪಂತ ಸೀಸನ್ 2 ಅಕೀರಿದ ಸುತ್ತುಡು ಶ್ರೀ ಗುರು ರಾಘವೇಂದ್ರ ಭಜನಾ ಮಂಡಳಿ ಸರಿಪಳ್ಳ ಮಕ್ಕಳು 1ನೇ ಇನಾಮ್ ಗೆಂದಿಯರು. ವಿಟ್ಲದ ಆರ್ಕೆ ಕುಣಿತ ಭಜನಾ ಮಂಡಳಿ 2ನೇ ಇನಾಮು, ಕಾಟಿಪಳ್ಳದ ನಾರಾಯಣಗುರು ಇಂಗ್ಲಿಷ್ ಮೀಡಿಯಂ ಶಾಲೆ 3ನೇ ಇನಾಮುಗೂ ಸಂದಡು. ನಮ್ಮ ಕುಡ್ಲಾ ಚಾನೆಲ್ದ ನಿಲಿಟ್ಟು ನಡಪಾಯಿನ ನ್ಯೂ ರವಿ ಇಂಡಸ್ಟ್ರೀಸ್ ಮುಖ್ಯ ಪ್ರಾಯೋಜನದ ವಿದ್ಯಾರ್ಥಿಲಿನ ನೃತ್ಯ ಭಜನಾ ಪಂಥದ ಅಕೀರಿದ ಸುತ್ತು ಸೋಮವಾರ ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಸಭಾಂಗಣಡು ನಡೆತಂಡು. ಒಟ್ಟು 15 ಭಜನಾ ಕೂಟದಕ್ಕಳು ಅಕೀರಿದ ಸುತ್ತುಡು ಪಾಲ್ದಿತ್ತೊಂಡಿರು. ಮುಗಿತಲ ಬೊಕ್ಕ ಇನಾಮು ಕುರ್ಪನ ಲೇಸುಡು ನಿತಿನ್ ಸಾಲ್ಯಾನ್ ಮಾತ್ರೆಲ್ಲ ಎದ್ಕೊಂಡು ಸುರುತ ಪಾತೆರ ಪಂಡಿರು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಶ್ರೀರಾಮನ ಭಜನೆ ಮಲ್ತದು ಮಾತಾ ದಾಸರಿಗೂ ಮಿತ್ತ ಪಂತೆ ಪಾಡ್ದು ಕೊಡ್ತಿನಾರು ನಮ್ಮ ಹನುಮಂತ ದೇವಿರು. ಪಂತುಡುಗೆಂದುಂಡ ಯಾವಂದು ಬದುಕಡುಗೆಂದುಳು ವಿದ್ಯಾರ್ಥಿಗಳ ದೆಂಗು ದಿನ ಪ್ರತಿಭೆನು ಪಿದೈಕನೇರೆ ನಮ್ಮ ಕುಡ್ಲಾ ಪ್ರಯತ್ನ ಮಲ್ತದಂಡು ಧರ್ಮದ ಶ್ರದ್ಧೆಡ್ದು ಬದುಕು ಕಟ್ಟುಗಾಂದು ಸ್ವಾಮೀಜಿ ಪಂಡೇರು. ಭಜನೆ ಅನ್ನುವಾಗ ಹನುಮಂತ ಮುಂದೆ ಬರುವಂಥದ್ದು. ಎಲ್ಲ ದಾಸರಿಗೆ ಮೇಲ್ಪಂಕ್ತಿ ಹಾಕಿಕೊಟ್ಟದ್ದು ಆಂಜನೇಯ ಅಂತ. ರಾಮ ಭಜನೆಯ ಮೂಲಕವಾಗಿ ರಾಮನಂದ ಅನುಸಂಧಾನ ಮಾಡಿರುವಂಥ ಕೀರ್ತಿ ಇದ್ದರೆ ಅದು ಆಂಜನೇಯನಿಗೆ ಸಲ್ಲಬೇಕು ಅಂತ. ಯಾರು ಸ್ಪರ್ಧೆಯಲ್ಲಿ ವಿಜಯಿಗಳಾಗಿದ್ದಾರೆ ಅಂತ ಅಲ್ಲ, ನಿಜವಾಗಿ ಬದುಕಲ್ಲಿ ನಾವು ವಿಜಯಿಗಳಾಗಬೇಕು. ಬದುಕಿನ ವಿಜಯಕ್ಕೆ ಒಂದು ದಾರಿ ಅದು ಭಜನೆ ಅನ್ನುವಂಥದ್ದು. ಆ ಭಜನೆಯ ಮೂಲಕ ಬದುಕಲ್ಲಿ ನಾವು ವಿಜಯವನ್ನು ಸಂಪಾದನೆ ಮಾಡಬಹುದು ಅಂತ. ಪ್ರಾಯೋಜಕರು ಒಡಿಯೂರು ಶ್ರೀ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಗುರ್ಕಾರ್ಯರು ಎ ಸುರೇಶ್ ರೈ ಪಾತಿರ್ದು ಎಡ್ಡ ಸಂಸ್ಕಾರದ ಭಜನೆ ಕಾರ್ಯಕ್ರಮ ನಡಪಾದಿರು. ಕರಿನ ಆದಿ ತಿಂಗೊಳುಡ್ದಿಂಚ ಜೋಕ್ಲಿಗು ಭಜನೆ ಕಲ್ಪಾಯಿನಕ್ಲಿಗು ಇಲ್ಲಡು ಐಕ ಸರಿಯಾದ ಪೊರ್ತುಗೂ ತೂವೊಂದು ಉಮೇದು ಕೊರ್ನ ಇಲ್ಲಲ್ದಕ್ಲಿಗು ಮೆಚ್ಚುಗೆ ತೆರಿಪಾವೆ. ನಮ್ಮ ಕುಡ್ಲ ಇಂಚಿನ ಕಾರ್ಯಕ್ರಮ ನನಲಾತ ನಡಪಾವಡಂದು ಪಂಡೇರು. ನಮ್ಮ ಕುಡ್ಲ ಕಡೀರ್ದ ತುಳುವಾಯಿನಿ ನೆಟ್ಟು 2ನೇ ವರ್ಷದ ಒಂಜಿ ಭಜನಾ ಸ್ಪರ್ಧೆ ಒಂಜಿ ಸಂಸ್ಕಾರಯುತವಾಯಿನ ಒಂಜಿ ವ್ಯವಸ್ಥೆ ಭಜನಾ ಸ್ಪರ್ಧೆನ ಮಲ್ತೊಂದು ಸುಮಾರು ಒಂಜಿ 4 ಆಜಿ ತಿಂಗಳು ದಿಂಚಿ ಈ ಜೋಕ್ಲೆಗ್ ಭಜನಾ ನೃತ್ಯ ದೇವಂಡ ಫಸ್ಟ್ ಎಡಿಷನ್ ಸೆಕೆಂಡ್ ಒಂದು 3ನೇ ಎಡಿಷನ್ ವಿನ್ ಆಯ್ನ ಅಕ್ಲೆಗ್ ಆ ಟೀಚರ್ ನಗ್ಲು ಶಾಲೆದ ಯಥಾ ಕಷ್ಟಪಟ್ಟದು ಅಕ್ಲೆಗ್ ಆ ಕಲ್ಪದೇರು ಅಕ್ಲೆಗ್ಲ ವಂದನೆಯನ್ನು ಸಲ್ಲಿಸೋ ಒಂದು ಐತೊಟ್ಟಿಗೆ ಈ ಜೋಕ್ಲ ಇಲ್ಲದ ಅಕ್ಲೆಗ್ ನಮ್ಮ ಕುಡ್ಲ ವಾಹಿನಿಗಳ
ನನಾ ತಿಂಚಿನ ಕಾರ್ಯಕ್ರಮಗಳು ಮಲ್ಪೆರೆ ದೇವರ ಗುರುಕುಲ ಅನುಗ್ರಹ ಇಪ್ಪಡದು ಬಂಡೊಂದು. ಪ್ರಾಯೋಜಕರು ನಿತ್ಯ ಫುಡ್ ಪ್ರಾಡಕ್ಟ್ ಪುತ್ತೂರ್ದ ರಾಧಾಕೃಷ್ಣ ಪಾತೆರ್ದು ಒಂದು ಪಂತ ಮಾತ್ರಾತ್ ನಮ್ಮ ಕಳೆವನ್ನ ಸಂಸ್ಕೃತಿನ ಪಿರ ಜೋಕ್ಲೆಗ್ ಪೊಲಗು ಮಲ್ತು ಕೊರ್ಪನ ಕಾರ್ಯಕ್ರಮ ಉದ್ಯಮಗು ಬ್ರ್ಯಾಂಡ್ ಉಪ್ಪುನಂಚ ಭಜನೆ ನಿಕ್ಲಿನ ಬದುಕದ ಬ್ರ್ಯಾಂಡ್ ಆದು ಪೊಡೊಂದು ಆರ್ಪಂಡೇರು. ನಮ್ಮ ಈ ಸಾಂಸ್ಕೃತಿಕವಾಗಿ ನಮ್ಮ ಆಧ್ಯಾತ್ಮಿಕಕ್ಕೆ ನಾವೆಲ್ಲ ರೂಪುಗೊಳ್ಳಬೇಕು ಅನ್ನುವ ಒಂದು ಸಂದೇಶ ಕೂಡ ಕೊಡಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಪ್ರತಿನಿತ್ಯ ಮನೆಯಲ್ಲಿ ಅನುದಿನವೂ ಭಜನೆ ಆಗಬೇಕು ಅಂತ ಒಂದು ಪ್ರಕ್ರಿಯೆಯನ್ನು ಮುಂದೆ ಆರಂಭಿಸಬೇಕು. ಉತ್ತಮ ಚಿಂತನವನ್ನು ನಾವು ಅಳವಡಿಸಿಕೊಂಡಾಗ ಸದೃಢವಾದ ಸಮಾಜವನ್ನು ನಮ್ಮ ಸಾಂಸ್ಕೃತಿಕವನ್ನು ಮುಂದೆ ಬೆಳೆಸಿಕೊಳ್ಳಲಿಕ್ಕೆ ಸಹಾಯ ಆಗುತ್ತೆ. ಇಂಥ ನಿಟ್ಟಿನಲ್ಲಿ ನಮ್ಮ ಕುಡ್ಲ ಚಾನೆಲ್ ಅವರು ಈ ಒಂದು ವೇದಿಕೆಯನ್ನು ನಿರ್ಮಾಣ ಮಾಡಿ ಬಹಳಷ್ಟು ವಿಪುಲವಾದ ಅವಕಾಶವನ್ನು ನಮ್ಮ ಮಕ್ಕಳಿಗೆ ಕೊಟ್ಟಿದ್ದಾರೆ. ಭಜನಾ ಪಂಥ ಸೀಸನ್ ರಡ್ಡಿತ ಶ್ರೀ ಗುರು ರಾಘವೇಂದ್ರ ಭಜನಾ ಮಂಡಳಿ ಗುರಿಪಳ್ಳ 50,000 ರೂಪಾಯಿದ ಒಟ್ಟಿಗೂ ಒಂಜನೆ ಇನಾಮ್ ಗೆಂದಡು. ಆರ್ಕೆ ಕುಣಿತ ಭಜನಾ ಮಂಡಳಿ ಬಿಟ್ಲದಕ್ಕಲು 30,000 ರೂಪಾಯಿದ ಒಟ್ಟಿಗೂ ರಡ್ಡನೆ ಇನಾಮ್ ದೆತ್ತೊಂಡೇರು. ಕಾಟಿಪಳ್ಳದ ನಾರಾಯಣಗುರು ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ಗೂ 20,000 ರೂಪಾಯಿದ ಮೂಜನೆ ಇನಾಮು ಸಂದಡು. ಪಾಲ್ದೆತ್ತೊನ್ನ ಮಾತಾ ಕುಟುಂಬಗಳಿಗೂ 30,000 ರೂಪಾಯಿದ ಒಟ್ಟಿಗೂ ನೆಂಪದ ಕಾಣಿಕೆ ಕೊರಿಯರು. ಶ್ರೀ ಸಾಧ್ವಿ ಮಾತಾನಂದಮಯಿ ಒಡಿಯೂರು ನ್ಯೂ ರವಿ ಇಂಡಸ್ಟ್ರೀಸ್ ಕಾರ್ ಸ್ಟ್ರೀಟ್ದ ಮಾರ್ಕೆಟಿಂಗ್ ಮ್ಯಾನೇಜರ್ ರಿತೇಶ್ ಉಳ್ಳಾಲ, ಭಾರತಿ ಬಿಲ್ಡರ್ಸ್ ಕುಡ್ಲದ ಲೋಕನಾಥ ಶೆಟ್ಟಿ, ಪ್ರೋತ್ಸಾಹಕಿಯರು ವಿವೇಕ್ ಆಚಾರ್ಯ ಬೊಕ್ಕ ಶ್ರೀಮತಿ ರಾಜೇಶ್ವರಿ, ಪಂಥದ ತೀರ್ಪುಗಾರರು ಶಂಕರ್ ಶಾನ್ಭೋಗ್ ಬೊಕ್ಕ ಡಾಕ್ಟರ್ ಅರುಣ್ ಉಳ್ಳಾಲ, ಗೀತ ಸಾಹಿತ್ಯ ಸಂಭ್ರಮದ ಸಾರಥಿ ವಿಠಲ್ ನಾಯಕ್ ಕಲ್ಲಡ್ಕ ಬಿನ್ನೆರಾದ ಪಾಲ್ದೆತ್ತೊಂಡರು. ನಮ್ಮ ಕುಡ್ಲದ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ, ಸಿಒಒ ಕದ್ರ ನವನೀತ ಶೆಟ್ಟಿ, ಸುದರ್ಶನ್ ಮೂಡ್ಶೆಟ್ಟಿ, ಶ್ರೀಕಾಂತ್ ರಾವ್ ಬೇಕಲ, ದಿವಾಕರ್ ಬೈಕಂಪಾಡಿ, ಸುರೇಖಾ ಶೆಟ್ಟಿ ಕಾವೂರು ಈ ಪೊರ್ತುಡಿದ್ದರು. ಶಾರದಾ ವಿದ್ಯಾಲಯದ ಪ್ರಿನ್ಸಿಪಾಲರು ದಯಾನಂದ ಕಟೇಲ್ ಇನಾಮ್ ಪಟ್ಟಣ ಕಾರ್ಯಕ್ರಮವನ್ನು ಸುಧಾರ್ಥ ಕೊರಿಯರು. ಬರವಿತ್ತಿನಾಯಗ ಈ ಸಮಾಜ ಹೆಚ್ಚ ಮರ್ಯಾದೆ ಕೊರ್ಪುಣೊಂದು ಅದಮಾರ್ ಮಟ್ಟದ ಶ್ರೀ ಈಶಪ್ರಿಯ ತೀರ್ಥ ಸ್ವಾಮೀಜಿ ಪಂತೆರು ಬಸ್ರೂರು ಶಾರದಾ ಕಾಲೇಜ್ ನಡಪಾಯಿನ ಕೃಷಿ ಸಾಧಕಿ ಕಾರ್ಲದ ಅಸ್ಮಾ ಬಾನುರೆಗ್ ಅಪ್ಪಣ್ಣ ಹೆಗ್ಡೆ ಪ್ರಶಸ್ತಿ ಕೊರ್ಪುನ ಲೇಸಡ್ 6 ಆಶೀರ್ವಚನ ಕೊರಿಯರು. ಕೃಷಿ ಸಾಧಕಿ ಕಾರ್ಲದ ಅಸ್ಮಾ ಬಾನುರೆಗ್ ಬಿ ಅಪ್ಪಣ್ಣ ಹೆಗ್ಡೆ ಕೃಷಿ ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ ಬಸ್ರೂರುದ ಶ್ರೀ ಶಾರದಾ ಕಾಲೇಜ್ ನಡೆತಲು. ಧಾರ್ಮಿಕ ನಾಯಕರು ದುಂಬುದ ಶಾಸಕರು ಬೊಕ್ಕ ಬಸ್ರೂರು ಶ್ರೀ ಮಹಲಿಂಗೇಶ್ವರ ದೇವಸ್ಥಾನದ ಧರ್ಮದರ್ಶಿ ಬಿ ಅಪ್ಪಣ್ಣ ಹೆಗ್ಡೇರ್ನ 89ನೇ ವರ್ಷದ ಜನ್ಮದಿನ ತಾಲೀಕೊಡು ಬಿ ಅಪ್ಪಣ್ಣ ಹೆಗ್ಡೆ ಪ್ರತಿಷ್ಠಾನ ಈ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತನು. ವಿಶೇಷ ಕೆಲಸ ಮಲ್ತೊಂದು ಪುನಃ ಈ ವರ್ಷ 840 ಹೆಚ್ಚ ಬಾರ್ದ ಬಿದೆಕ್ಲೇನು ಒಟ್ಟು ಮಲ್ತದಿನ ಬೆನ್ನಿ ಸಾಗುಳಿದ ಸಾಧಕಿರು ಕಾರ್ಲದ ಅಸ್ಮಾ ಬಾನುರೆಗ್ ಬಿ ಅಪ್ಪಣ್ಣ ಹೆಗ್ಡೆ ಕೃಷಿ ಪ್ರಶಸ್ತಿ ಕುರಿದು ಮರ್ಯಾದೆ ಮಲ್ತಿರು. ಅದಮಾರ್ ಮಠದ ಶ್ರೀ ಈಶಪ್ರಿಯ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಬರವು ಇತ್ತಿನಕ್ಲೆಗೂ ಸಮಾಜ ಹೆಚ್ಚ ಮರ್ಯಾದೆ ಕೊರ್ಪುಂಡು. ಪ್ರಾಯ ಅನುಭವ ಬೊಕ್ಕ ಬರವುಡ್ದು ಹೆಚ್ಚ ಮರ್ಯಾದೆ ತಿಕ್ಕೊಂಡು ಸಂಪತ್ತು ಪಂಡ ಬರವು ಅವೇನು ಗಳಸಿನ ಬಗೆಟ್ ಗೊತ್ತಿತ್ತಂಡ ಅವೇ ಮಲ್ಲ ಸಂಪತ್ತು. ನಮ್ಮ ದೇಶದ ಸಂಪತ್ತು ಆದು ಎಡ್ಡ ಚಿಂತನದ ಒಟ್ಟುಗು ಬದುಕೊಡುಂದು ಆರ್ಪಂಡೇರು. ಬಿ ಅಪ್ಪಣ್ಣ ಹೆಗ್ಡೆ ರಾಜ್ಯ ಪಿರವರಿದಿನ ವರ್ಗಲಿನ ಆಯೋಗದ ಗುರುಕಾರ್ಯರು ಕೆ ಜಯಪ್ರಕಾಶ್ ಹೆಗ್ಡೆ, ಪ್ರತಿಷ್ಠಾನದ ಅನುಪಮಾ ಎಸ್ ಶೆಟ್ಟಿ ಪಾಲ್ಗೊಳ್ಳುತ್ತೊಂಡರು. ನಾವು ಬದುಕಿರುವಾಗ ಎಷ್ಟೋ ಬಾರಿ ನಮಗೆ ನಿರಾಸೆ ಮೂಡುತ್ತದೆ. ಕೆಲವು ಕಾಲದಲ್ಲಿ ಇವತ್ತು ಹೇಳಿದ್ದಾರೆ ಆಶೀರ್ವಚನಕ್ಕಾಗಿ ಸ್ವಾಮಿಗಳಿದ್ದಾರೆ, ಆಶೀರ್ವಚನಕ್ಕಾಗಿ ಅಂತ. ಹಾಗಾಗಿ ನಾವು ವೇದವ್ಯಾಸರ ಮಾತನ್ನು ಹೇಳದೇ ಇದ್ದರೆ ಅದು ಪರಿಪೂರ್ಣ ಆಗೋದಿಲ್ಲ. ಅದಕ್ಕಾಗಿ ವೇದವ್ಯಾಸರ ಒಂದು ಮಾತನ್ನು ನಾವು ನೋಡೋದಾದರೆ, ಒಬ್ಬ ವ್ಯಕ್ತಿ ಯಾವತ್ತೂ ದುಃಖಿತನಾಗಬಾರ್ದು. ತಮ್ಮ ಯಾವುದೇ ಸಂದರ್ಭ ಎಷ್ಟೇ ಕಷ್ಟ ಇರ್ಬೋದು, ಯಾವುದೇ ಒಂದು ಸಂದರ್ಭದಲ್ಲಿ ಇರ್ಬೋದು, ಅವನು ದುಃಖಿತನಾಗಿ ನಾನು ಇರುವುದೇ ವ್ಯರ್ಥ ಅಂತ ಚಿಂತನೆ ಮಾಡಬಾರ್ದು. ಮಂಡ್ಯಡ್ ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕ ಪಂಡಿನ ಪಾತೆರ ಬಜಿ ಮುಸ್ಲಿಂ ಪೊಂಜೋಲೆಗಾತೆ ಅತ್ತು ಪ್ರತಿಯೊಂದು ಪೊಂಜೋಲೆಗ್ಲ ಮಲ್ತಿನ ಅಪಮಾನ ಅಂದು ಕೆಪಿಸಿಸಿ ಮಾಹಿತಿದಾರರು ಯುಟಿ ಫರ್ಜಾನಾ ಏವ್ರತೋಜಾದರು. ಕೆಪಿಸಿಸಿ ಮಾಹಿತಿದಾರರು ಯುಟಿ ಫರ್ಜಾನಾ ಕುಡ್ಲದ ಕಾಂಗ್ರೆಸ್ ಭವನಡು ಸುದ್ದಿ ಕುಟ್ಟುಡು ಪಾತಿರ್ದು ಮಂಡ್ಯದ ಕಾರ್ಯಕ್ರಮ ಒಂಜೆಟ್ಟು ಆರ್ಎಸ್ಎಸ್ ನಾಯಕರು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರು ಮುಸ್ಲಿಂ ಪೊಂಜೋಲಿನ ಬಗೆಟ್ ಪಂಡಿನ ಪಾತಿರ್ಗೂ ಬಾರಿ ಏವ್ರತೂ ಜಾಯಿರು. ಪ್ರಭಾಕರ ಭಟ್ರು ಪಂಡಿನ ಪಾತ್ರ ಬಜಿ ಮುಸ್ಲಿಂ ಪೊಂಜೋಲೆಗ್ ಮಾತ್ರ ಅತ್ತು ಪ್ರತಿವರ್ತಿ ಪೊಂಜೋಲೆಗ್ಲ ಮಲ್ತಿನ ಅಪಮಾನ ಆದುಂಡು ಇಂಚಿನ ಕೀಳುಮಟ್ಟದ ಪಾತ್ರ ಪಂಪನಕ್ಲೇನು ಹಿಂದೂ ನಾಯಕಿಯೆಂದು ಲೆಪ್ಪುನ ಸ್ಥಿತಿಗತಿ ಬಿಜೆಪಿಗೂ ಆರ್ಎಸ್ಎಸ್ಗೂ ಬರೀರಬಲ್ಲಿತ್ತನೆಂದು ಆರ್ಪಂಡೇರು. ಎಂಕ್ಲೆನ
ನಾವು ಸಂಸ್ಕೃತಿ ಪ್ರಧಾನ ಸಂಘಟನೆಯಿಂದ ಪನ್ಪುನ RSS ದಕ್ಲೆ ನಾವು ಓವು ಸಂಸ್ಕೃತಿಯಿಂದ ಪ್ರಶ್ನೆ ಪಾಡ್ನ ಫರ್ಜಾನ ಇಂಚಿನ ಪಾತ್ರ ಪನ್ಪುನಕ್ಲೆಗೂ RSS ದಕ್ಕುಲೆ ಬಹಿಷ್ಕಾರ ಪಾಡುಡು ಜನಕ್ಕುಲೆ ಅರೆನು ದೂರದಿವುಡು ಬಿಜೆಪಿ ಬೊಕ್ಕ RSS ಪ್ರಭಾಕರ ಭಟ್ರಿಗೆ ಇತ್ತೆ ಕಾಯಸಿಜ್ಜಿ ಎಫೆಕ್ಟ್ ಜನಕ್ಕುಲಿನ ಗುಮನ ವೈಪರೆ ಇಂಚಿನ ಪಾತ್ರ ಪನೊಂದುಲೆರಂದು ದೂರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಗುರ್ಕಾರ್ಯರ್ ಹರೀಶ್ ಕುಮಾರ್, ಕೆಪಿಸಿಸಿ ಪ್ರಧಾನ ಕಾರ್ಯಂತರ ಮಮತಾ ಗಟ್ಟಿ, ಶಾಹುಲ್ ಹಮೀದ್, ಗಣೇಶ್ ಪೂಜಾರಿ, ಶಬೀರ್ ಸಿದ್ದಕಟ್ಟೆ, ಶಾಂತಲಗಟ್ಟಿ, ನೀತಿ ಶರಣ್ ಸುದ್ದಿ ಪುಟ್ಟುಡಿದ್ದರು. ಇವತ್ತು ಕಲ್ಲಡ್ಕ ಪ್ರಭಾಕರ್ ಭಟ್ ಅವರು ಹೇಳಿರುವಂತಹ ಒಂದು ಅವಾಚ್ಯವಾದಂತಹ ಅಶ್ಲೀಲವಾದಂತಹ ಸೆಕ್ಸಿಸ್ಟ್ ಹೇಳಿಕೆ, ಬಹಳ ಅಶ್ಲೀಲವಾದಂತಹ ಒಂದು ಹೇಳಿಕೆಯನ್ನ ಮುಸ್ಲಿಂ ಸಮುದಾಯದ ಮಹಿಳೆಯರ ಬಗ್ಗೆ ಹೇಳಿದ್ದಾರೆ. ನನಗೆ ಇರುವಂತಹ ಮೊದಲ ಪ್ರಶ್ನೆ, ಇವರಿಗೆ ಏನು ಒಬ್ಸೆಷನ್ ಮುಸ್ಲಿಂ ಮಹಿಳೆಯರ ಬಗ್ಗೆ? ಪದೇ ಪದೇ ಅವ್ರ ಬಗ್ಗೆ ಯಾಕೆ ಅವ್ರು ಮಾತಾಡ್ತಾರೆ? ಮರ್ಯಾದಸ್ಥ ಸಮುದಾಯವಾಗಿ ಅವ್ರು ಬಾಳ್ತಾ ಇದ್ದಾರೆ. ಒಬ್ಬ ಇಂತಹ ಅಶ್ಲೀಲ ಹೇಳಿಕೆಯನ್ನ ಹೇಳುವಂತಹ ಒಬ್ಬ ಪರ್ಸನ್, ಪದೇ ಪದೇ ಗಲಭೆ ಮಾಡುವಂತಹ ಪರ್ಸನ್, ಪದೇ ಪದೇ ಸಮುದಾಯಗಳ ಮಧ್ಯೆ ದ್ವೇಷ ಬಿತ್ತುವಂತಹ ಒಬ್ಬ ವ್ಯಕ್ತಿಯನ್ನ ಮುಖಂಡನನ್ನಾಗಿ ಇಟ್ಟುಕೊಳ್ಳುವಂತಹ ದರ್ದು ಹಿಂದೂ ಸಮುದಾಯಕ್ಕೆ ಯಾವ ಕಾಲಕ್ಕೂ ಬರಲಿಕ್ಕೆ. ಬಹಿರಂಗವಾಗಿ ಈ ಒಂದು ಕಮ್ಯುನಿಟಿಯ ಮಹಿಳೆಯರ ಬಗ್ಗೆ, ಇದು ಮುಸ್ಲಿಂ ಸಮುದಾಯದ ಮಹಿಳೆಯರಿಗೆ ಮಾತ್ರ ಅವಮಾನ ಅಲ್ಲ, ಪ್ರತಿಯೊಬ್ಬ ಮಹಿಳೆಗೂ ಅವಮಾನಕರವಾದ ಸಂಗತಿ. ಅಂದ್ರೆ ಇಲ್ಲಿ ತನ್ನ ಒಂದು ಕಲ್ಚರ್ ಏನಿದೆ ಅದನ್ನ ಅವರು ಬಹಿರಂಗಪಡಿಸ್ತಾ ಇದ್ದಾರೆ. ಒಂದು ಕೀಳು ಮಟ್ಟದ ಪುರುಷಾಧಿಪತ್ಯದ ಒಂದು ವಿಚಾರ. ಇವ್ರು ಯಾರು ಎಲ್ರಿಗೆ ಗಂಡ ಕೊಡ್ಲಿಕ್ಕೆ? ಇವ್ರಿಗೆಲ್ಲ ಕರೆಕ್ಟ್ ಆಗಿ ಹೆಂಡತಿಯರಿದ್ದಾರಾ? ನಾವು ಹೇಳಕ್ಕಾಗತ್ತಾ? ಇವ್ರಿಗೆಲ್ಲ ಹೆಂಡತಿಯರನ್ನು ಕೊಟ್ಟವ್ರು ಯಾರು ಅಂತ ಹಂಗೆಲ್ಲ ಮಾತಾಡ್ಲಿಕ್ಕಾಗತ್ತಾ? ಎಲ್ಲ ಸಂಸಾರ ಎಲ್ಲ ನೆಟ್ಟಗಿದೆಯಾ? ಏನೇನೆಲ್ಲ ಸೋಷಿಯಲ್ ಮೀಡಿಯಾದಲ್ಲಿ ಹುಡುಗರಲ್ಲಿ ಇವ್ರ ಬಗ್ಗೆ ಲೇವಡಿ ಮಾಡ್ಕೊಂಡು ಆಡ್ತಾರೆ, ಅದನ್ನೆಲ್ಲ ನಾವು ಹೇಳಕ್ಕಾಗತ್ತಾ? ಮಹರೂಮ್ ನೌಶಾದ್ ಹಾಜಿಯರ್ನ ನೆಂಪುಗಾದ ಬ್ಲಡ್ ಹೆಲ್ಪ್ ಲೈನ್ ಕರ್ನಾಟಕ ಸಂಸ್ಥೆದ ಒಟ್ಟು ಸೇರಿಗೆಡು ಗುರುಪುರ ಕೈಕಂಬದ ಸೂರಲ್ಪಾಡಿಡು ಸಾರ್ವಜನಿಕ ನೆತ್ತಿರ್ದಾನ ಶಿಬಿರ ನಡೆತಲು. ಏನಪೋಯ ಆಸ್ಪತ್ರೆ ದೇರ್ಲಕಟ್ಟೆದ ಜೊತೆ ಸೇರಿಗೆಡು ಬ್ಲಡ್ ಹೆಲ್ಪ್ ಲೈನ್ ಕರ್ನಾಟಕ ಸಂಸ್ಥೆದ ಅನಿಲಿಟ್ಟು ಮಹರೂಮ್ ನೌಶಾದ್ ಹಾಜಿಯರ್ನ ನೆಂಪುಗಾದ ನೆತ್ತಿರ್ದಾನ ಶಿಬಿರ ನಡೆತಲು. ಗುರುಪುರ ಕೈಕಂಬದ ಸೂರಲ್ಪಾಡಿಡು ಈ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಲು. ವರ್ಷಲ ನೌಶಾದ್ ಹಾಜಿ ಸೂರಲ್ಪಾಡಿ ನೆತ್ತಿರ್ದಾನ ಶಿಬಿರ ನಡಪಾವದಿತ್ತೆರು. 6 ಪಾಡ್ಜಿನ ಯೋಜನೆಯನ್ನು ನೌಶಾದ್ ಹಾಜಿ ಸೂರಲ್ಪಾಡಿ ಮೆಮೋರಿಯಬಲ್ ಚಾರಿಟೇಬಲ್ ಟ್ರಸ್ಟ್ ಕೈಕದೆ ತೊಂದು ದುಂಬರಿತೊಂದುಂಡು. ಮಹರೂಮ್ ನೌಶಾದ್ ಹಾಜಿ ಸೂರಲ್ಪಾಡಿ ಇಲ್ಲದ ಬಿತ್ತಲಡು ನಡೆತಿನ ಕಾರ್ಯಕ್ರಮಕ್ಕೆ ಒಟ್ಟು 187 ಜನ ನೆತ್ತೆರು ಕೊರಿಯರು. ಉರ್ವಷ್ಟೂರು ಶ್ರೀ ಮಹಾಗಣಪತಿ ದೇವಾಲಯದ ನೂತನ ಬ್ರಹ್ಮರಥ ಸಮರ್ಪಣಾ ಪೂರ್ವ ಅಷ್ಟಬಂಧ ಬ್ರಹ್ಮಕಲಶ ಉತ್ಸವದ ಅಂಗವಾದ ದೇವಸ್ಥಾನಡು ಬ್ರಹ್ಮಕಲಶೋತ್ಸವ ಸೇವಾ ಕೌಂಟರ್ನ ದೇವಳದ ಆಡಳಿತ ಮಂಡಳಿದ ಅಧ್ಯಕ್ಷರಾಯಿನ ಸುರೇಂದ್ರ ರಾವ್ ಅಂಚನೆ ಅರಿನ ಧರ್ಮಪತ್ನಿ ಚಂದ್ರಮತಿ ಸುರೇಂದ್ರ ರಾವ್ ಉದೀಪನ ಮಲ್ತಿರು. ಉರ್ವಷ್ಟೂರು ಶ್ರೀ ಮಹಾಗಣಪತಿ ದೇವಸ್ಥಾನದ ನೂತನ ಬ್ರಹ್ಮರಥ ಸಮರ್ಪಣಾ ಪೂರ್ವ ಅಷ್ಟಬಂಧ ಬ್ರಹ್ಮಕಲಶ ಉಚ್ಚಯದ ಅಂಗವಾದ ದೇವಳ್ಯದ ರಾಜಾಂಗಣಡು ಬ್ರಹ್ಮಕಲಶೋಚ್ಚಯದ ಸೇವಾ ಕೌಂಟರ್ನ ದೇವಳದ ಆಡಳಿತ ಮಂಡಳಿದ ಗುರ್ಕಾರಿರಾಯಿನ ಶ್ರೀ ಸುರೇಂದ್ರ ರಾವ್ ಅಂಚನೆ ಅರಿನ ಧರ್ಮಪತ್ನಿ ಶ್ರೀಮತಿ ಚಂದ್ರಮತಿ ಸುರೇಂದ್ರ ರಾವ್ ಮಕ್ಕಳು ತುಡರನ ಅರಳಾದ ಲೇಸದ ಉದೀಪನ ಮಲ್ತಿರು. ಈ ಪೊರ್ತುಡು ಮಲ್ಲಬಿನ್ನೆರಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಗುರ್ಕಾರ್ಯರಾಯಿನ ಶ್ರೀ ಎಸಿ ಭಂಡಾರಿ, ಶ್ರೀಮತಿ ವಿಜಯಲಕ್ಷ್ಮಿ ಕಾರ್ಪೊರೇಟರ್, ಮಹಾನಗರ ಪಾಲಿಕೆದ ಶ್ರೀ ಸಂತೋಷ್ ಕುಮಾರ್ ಶೆಟ್ಟಿ, ನಿವೃತ್ತ ಶಿಕ್ಷಕರಾಯಿನ ಶ್ರೀ ಶಂಭು ಶೆಟ್ಟಿ ಅಶೋಕನಗರ, ಶ್ರೀ ಜಯಪ್ರಕಾಶ್ ರಾವ್ ಉದ್ಯಮಿಲು ಅಂಚನೆ ಶ್ರೀ ಪದ್ಮನಾಭ ಅಮೀನ್, ಶ್ರೀ ಸೀತಾರಾಮ ಭಟ್, ಬ್ರಹ್ಮಕಲಶೋಚ್ಚಯ ಸಮಿತಿದ ಪ್ರಧಾನ ಸಂಚಾಲಕರಾಯಿನ ಶ್ರೀ ಗಿರಿಧರ ಶೆಟ್ಟಿ ಸಾಗರಕೋಟು ಅಂಚನೆ ಅಧ್ಯಕ್ಷರಾಯಿನ ಸತೀಶ್ ಆಳ್ವ ಮುಡಾರೆ ಪಾಲ್ಪಡೆದಿದ್ದರು. ದೇವಲ್ಯಡು ನಿಚ್ಚಲ ಬ್ರಹ್ಮಕಲಶೋಚ್ಚಯದ ಅಂಗವಾದ ನಿಚ್ಚಲ ಭಜನಾ ಕಾರ್ಯಕ್ರಮ ಬೇತೆ ಬೇತೆ ಭಜನಾ ಮಂಡಳಿದ ಕ್ರಿಡ್ದು ಮೂಡ್ದು ಬರೊಂದುಂಡು. ಸಂಧ್ಯಾದೀಪಂ ನಮೋಸ್ತುತೇ ಶುಭಂ ಭವತು ಕಲ್ಯಾಣಂ ಆಯುರಾರೋಗ್ಯಧನ ಸಂಪದಂ ಶತ್ರುಬುದ್ಧಿ ವಿನಾಶಾಯ ದೀಪಂ ಜ್ಯೋತಿ ನಮೋ ತಮಸೋ ಮಾ.
ದತ್ತಾವತಾರ ಪಂಡ ಜ್ಞಾನಾವತಾರ ಜ್ಞಾನದ ಕೊರತೆಡ್ದು ಸಮಾಜಡು ಕಷ್ಟ ಸಮಸ್ಯೆಲು ಉಂಡಾಪಣುಂದು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತೇರು ಅಂಗಾರೆ ಒಡಿಯೂರು ಸಂಸ್ಥಾನುಡು ದತ್ತ ಮಹಾಯಾಗ ಮುಗಿತಲ ಧರ್ಮ ಸಭೆಟ್ ಆರು ಆಶೀರ್ವಚನ ಕೊರಿಯರು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನುಡು ಅಂಗಾರೆ ಶ್ರೀ ದತ್ತ ಮಹಾಯಾಗ ಮುಗಿತಲ ಬೊಕ್ಕ ಧರ್ಮಸಭೆ ಅಟ್ಟಣೆ ಆದಿತ್ತಂಡು. ಧರ್ಮಸಭೆಟ್ ಮಾಸ್ಟರ್ ಶೇಖರ್ ಶೆಟ್ಟಿ ಬಾಯಾರ್ ಸರ್ವೇರಿಲ್ನ ಎತ್ಕೊಂಡಿರು. ದತ್ತ ಮಹಾಯಾಗ ಮುಗಿತಲ ಶ್ರೀಮದ್ ಭಗವತ ಪ್ರವಚನ ತಾಳಮದ್ದಳಿ ಸಪ್ತಾಹದ ಮುಗಿತಲದ ಲೆಕ್ಕೊಡು ಸಾಧಕರಿಗೆ ಪುರಸ್ಕಾರ ಪಟ್ಟುನ ಕಾರ್ಯಕ್ರಮಲ ಧರ್ಮಸಭೆಟ್ ನಡೆತಂಡು. ಯಕ್ಷಗಾನ ಕಲಾವಿದರು ಪೌರಾಣಿಕ ನಾಟಕ ಬರೆಪುನಾರ್ ಕದ್ರಾ ನವನೀತ ಶೆಟ್ಟಿ, ಒಡಿಯೂರು ಶ್ರೀ ವಿವಿಧೋದ್ದೇಶ ಸಹಕಾರ ಸಂಘದ ಗುರ್ಕಾರ್ಯರು ಎ ಸುರೇಶ್ ರಾಯ್, ಒತ್ತು ಗುರ್ಕಾರ್ಯರು ಲಿಂಗಪ್ಪ ಪಣಿಯಡ್ಕ, ನಿರ್ದೇಶಕರು ಲೋಕನಾಥ ಶೆಟ್ಟಿ ತಾಳಿಪಾಡಿ ಗುತ್ತು, ಒಡಿಯೂರು ಶ್ರೀ ಗುರುದೇವ ವಿದ್ಯಾಪೀಠದ ಸಂಚಾಲಕರು ಗಣಪತಿ ಭಟ್ ಸಿರಾಜೆ ಮಕ್ಕಳಿಗೆ ಶ್ರೀ ಗುರುದೇವಾನುಗ್ರಹ ಪುರಸ್ಕಾರ ಕೊರ್ದು ಮರ್ಯಾದೆ ಮಲ್ತೆರು. ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಧರ್ಮ ಸಂಸ್ಕೃತಿ ಧರ್ಮನು ಬಿಡ್ತಜೆ, ಧರ್ಮ ರಕ್ಷಣೆ ಇಡ್ಲ ಏಪಲ ದುಂಬ ಬರಡು. ದತ್ತಾವತಾರ ಪಂಡ ಜ್ಞಾನದ ಅವತಾರ ಜ್ಞಾನದ ಕೊರತೆ ಹಿಡಿದು ಸಮಾಜಡು ಕಷ್ಟ ನಷ್ಟ ಉಂಡಾಪಂಡು. ಜನವರಿ 22 ಅಯೋಧ್ಯೆಡ್ ಶ್ರೀರಾಮ ಮಂದಿರ ಲೋಕಾರ್ಪಣೆ ಮಲ್ಪೇರು. ನಮ್ಮ ಕಾಲುಡು ಒಂದು ಆಪನವು ನಮ್ಮ ಪುಣ್ಯ ಅಂದು ಸ್ವಾಮೀಜಿ ಪಂಡಿರು. ಸಾಧ್ವಿ ಮಾತಾನಂದಮಯಿ, ವಿದ್ವಾನ್ ಹಿರಣ್ಯ ವೆಂಕಟೇಶ್ವರ ಭಟ್, ಉದ್ಯಮಿ ವಾಮಯ್ಯ ಶೆಟ್ಟಿ ಬೊಂಬೈ ಗುರುದೇವ ಸೇವಾ ಸಂಘದ ಗುರ್ಕಾರ್ಯರು ದಾಮೋದರ ಶೆಟ್ಟಿ, ಸೇವಾ ಬಳಗ ಪುಣ್ಯತ ಗುರ್ಕಾರ್ಯರು ಪ್ರಭಾಕರ್ ಶೆಟ್ಟಿ, ವಜ್ರಮಾತಾ ಮಹಿಳಾ ವಿಕಾಸ ಕೇಂದ್ರ ಬೊಂಬೈ ಘಟಕದ ಗುರ್ಕಾರ್ದಿ ಶ್ವೇತಾ ಚಂದ್ರಹಾಸ್ ರೈ ಪಾಲ್ದೆತ್ತೊಂಡಿರು. ಸುಬ್ರಹ್ಮಣ್ಯ ಟಿ, ಮಾತೇಶ್ ಭಂಡಾರಿ, ಜಯಲಕ್ಷ್ಮಿ ಪ್ರಭು, ಜಯಂತ ಅಜೇರ್ ಬೊಕ್ಕ ಅನಿತಾ ಈ ಪುರ್ತೊಡಿತ್ತೇರು. ಯಶವಂತ ವಿಟ್ಲ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕಾಂಡೆ ದತ್ತಮಾಲೆ ಪಾಡ್ ನಕ್ಲಿಗ್ ಶೋಭಾಯಾತ್ರೆ, ಸಾರ್ವಜನಿಕ ನಾಗತಂಬಿಲ, ವಿದ್ವಾನ್ ಹಿರಣ್ಯ ವೆಂಕಟೇಶ್ವರ ಭಟ್ರಿಡಿದ ಭಾಗವತ ಪ್ರವಚನ, ವೇದ ಪಾರಾಯಣ, ಶ್ರೀ ಗುರುಚರಿತ್ರೆ ಪಾರಾಯಣ, ಮಧ್ಯಾಹ್ನ ದತ್ತ ಮಹಾಯಾಗ ಪೂರ್ಣಾಹುತಿ ಮಹಾಪೂಜೆ ಮಾತಾ ನಡಪಾಯರು. ಊರ ಪರ ಊರ ಭಕ್ತರು ಪಾಲ್ದೆತ್ತೊಂಡಿರು. ಒಡಿಯೂರು ಸ್ವಾಮೀಜಿ ಹಿಡಿದು ಮಧುಕರಿ ಸೇವೆ ನಡೆದ ಬೊಕ್ಕ ಮಲ್ಲಮಟ್ಟದ ನೊಪ್ಪ ಪ್ರಸಾದ ಸೇವೆ ನಡೆತಂಡು. ಒಂದು ಅಮೂರ್ತ ಸ್ವರೂಪವಾದಂತಹ ನಾದ ತರಂಗ ಹೊರಗೆ ಬರುತ್ತಾ ಇದೆ. ಶ್ರೀಯುತ ನವನೀತ್ ಶೆಟ್ಟಿ ಕದ್ರಿ ಅವರಿಗೆ ಪರಮಪೂಜ್ಯ ಗುರುದೇವ ಅನುಗ್ರಹ ಪುರಸ್ಕಾರ ಶಾಲು ಹೊದಿಸಿ ಏಲಕ್ಕಿಯ ಗುರುದೇವಾನುಗ್ರಹ ಪುರಸ್ಕಾರ ಮಾಡ್ತಾರೆ. ಈ ದತ್ತ ಅವತಾರ ಅಂದರೆ ಬಹಳ ವಿಶೇಷವಾಗಿರುವಂಥ, ಇದನ್ನು ಜ್ಞಾನ ಅವತಾರ ಅಂತ ಕೂಡ ಕರೀತಾರೆ, ಜ್ಞಾನದ ಅವತಾರ ಅಂತ ಕೂಡ ಕರೀತಾರೆ. ಸಮಾಜದಲ್ಲಿ ಎಲ್ಲ ಗೊಂದಲಕ್ಕೆ ಕಾರಣಗಳು ಏನು ಅಂತಂದರೆ ಅರಿವಿನ ಕೊರತೆ ಅಂತ. ಅಂದರೆ ಜ್ಞಾನದ ಕೊರತೆ ಇರುವುದರಿಂದ ಎಲ್ಲ ಸಮಾಜದಲ್ಲಿ ಬೇರೆ ಬೇರೆ ರೀತಿಯ ತೊಂದರೆಗಳನ್ನು ನಾವು ಕಾಣ್ತಿದ್ದೇವೆ. ಧರ್ಮ ಅನ್ನುವಂಥದ್ದು ಬಹಳ ಶ್ರೇಷ್ಠವಾಗಿರುವಂಥ ಸಂಗತಿ. ಧರ್ಮ ಸಂಸ್ಕೃತಿ ಅನ್ನುವಂಥದ್ದು ಜೊತೆಗೆ ಸಾಗುವಂಥದ್ದು. ಧರ್ಮವನ್ನು ಬಿಟ್ಟು ಸಂಸ್ಕೃತಿ ಇಲ್ಲ, ಸಂಸ್ಕೃತಿಯನ್ನು ಬಿಟ್ಟು ಧರ್ಮವೂ ಇಲ್ಲ. ಧರ್ಮ ಅನ್ನುವಂಥದ್ದು ಬಹಳ ವಿಶೇಷವಾಗಿ ನಮ್ಮ ಹತ್ತಿರದ ಒಂದು ಮಿತ್ರನಾಗಿ ನಾವು ತಗೊಳ್ಬೇಕು. ಧರ್ಮವನ್ನು ಮಿತ್ರ ಅಂದರೆ ಅಂತರ್ಯದ ಮಿತ್ರ ಅಂತ ನಾವು ತಗೊಳ್ಬೇಕು. ಎಲ್ಲೇ ಆದರೂ ಸಂರಕ್ಷಣೆ ರಹಿತವಾಗಿರುವಂತಹ ಧರ್ಮದಿಂದ ಅಪಾಯ ಕಾದಿದೆ ಅಂತ ಅರ್ಥ. ಸಂರಕ್ಷಣೆಯಾಗದೇ ಇರುವಂಥ ಧರ್ಮದಿಂದ ಅಪಾಯ ಆಗ್ತದೆ ಅಂತ. ಹಾಗೆ ಧರ್ಮವನ್ನು ಸಂರಕ್ಷಣೆ ಮಾಡುವವನಿಗೆ ಅವನು ಮಿತ್ರನಾಗಿರ್ತಾನೆ. ನೀರ್ಮಾರ್ಗದ ನೆಕ್ಕರೆ ಪದವು ಕೆಎಂಸಿ ಮೈದಾನಡು ಶ್ರೀಮದ್ ಭಗವತ ಸಪ್ತಾಹ ನಡೆತೊಂದುಂಡು. ಅಂಗಾರೆ ಅದಮಾರ್ ಮಠದ ಶ್ರೀ ಈಶಪ್ರಿಯ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಶ್ರೀಮದ್ ಭಾಗವತ ಸಪ್ತಾಹ ಸಮಿತಿ ನೀರ್ಮಾರ್ಗ ಕೆಳರೈ ನೆಕ್ಕೆರೆ ಪದವು ಬೊಕ್ಕ ಶ್ರೀ ರಾಧಾ ಸುರಭಿ ಗೋಮಂದಿರ ರಾಷ್ಟ್ರೀಯ ಗೋಸೇವಾ ಸಂಸ್ಥಾನದ ಒಟ್ಟು ಸೇರಿಗೆಡು ನೆಕ್ಕೆರೆ ಪದವು ಕೆಎಂಸಿ ಮೈದಾನಡು ಶ್ರೀಮದ್ ಭಾಗವತ ಸಪ್ತಾಹ ನಡೆತೊಂದುಂಡು.
ಗುಡುಪು ಕೃಷ್ಣರಾಜ ತಂತ್ರಿಯರ್ನ ಮಾರ್ಗದರ್ಶನಡು ರಾಷ್ಟ್ರೀಯ ಗೋ ಸೇವಾ ಸಂಸ್ಥಾನದ ಗುರ್ಕಾರ್ಯರು ಶ್ರೀ ಭಕ್ತಿಭೂಷಣ ಪ್ರಭುಜಿ ದುಂಬಾಳ್ತಿಡ್ ಭಾಗವತ ಸಪ್ತಾಹ ನಡತೊಂದಿತ್ತದ ಅಂಗಾರೆ ಒಡಿಪು ಅದಮಾರ್ ಮಠದ ಶ್ರೀ ಈಶಪ್ರಿಯ ತೀರ್ಥ ಸ್ವಾಮೀಜಿಯರು ಪಾಲ್ದೆತ್ತೊಂದು ಆಶೀರ್ವಚನ ಕೊರಿಯರು. ಕೃಷ್ಣನು ನಿಚ್ಚಲ ನೆನತೊನ್ನಾಯಗು ಓ ಸರಿ ಓ ತಪ್ಪು ಪನ್ಪುನೇನು ಮನಸ್ಸುಗದೆತ್ತೊಂದು ತನ್ನನ್ನು ತಾನು ಅರ್ಥ ಮಲ್ತೊನ್ನೆರೆ ಪ್ರಯತ್ನ ಮಲ್ತೊಂದು ಪೊಡುಂದು ಸ್ವಾಮೀಜಿ ಪಂಡೇರು. ಶ್ರೀ ಭಕ್ತಿಭೂಷಣ ಪ್ರಭುಜಿ ಭಕ್ತರೇನು ಉದ್ದೇಶಿಸಾದ ಪಾತಿರ್ದು ಭಾಗವತದ ಬಗೆಟು ತಿರಿಪಾಯರು. ಊರ್ದ ಸುತ್ತಮುತ್ತದ ಭಕ್ತರು ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತೊಂಡೇರು. ಭಾಗವತದ ಬಗ್ಗೆ ಮಿತ್ತೆಂಕುಳು ತೂತಿನ ಒಂಜಿ ಪನ್ಪುಣಿ ಸನ್ನಿಕಾದಿಕ ಬ್ರಹ್ಮಾದಿ ಶ್ರೀ ವಿದುರಾರೆ ಅಷ್ಟಸಿದ್ಧಿ ನಿಧಿಗೆ ದಾತಾ ಸಮಸುಧೋಯಿ ಪೂಜ ಪರೆ ಹನುಮಾನ ಚಾಲೀಸಾ ರಾಮ ಲಖನ್ ಸೀತಾ ಹರೆ ಲಾಲ್ ಲಗೋ ಜಯ ರಾಧಾ कलिमल मथनी त्रिदासिनी भगवत तत्पुर पुराण की गौ माता की श्रीराज महाराज की बालकृष्ण लाल ಈ ದಿನಟ್ ಭಾಗವತ ಚಿಂತನೆ ಮೂಲ ನಡಪ್ನಾಗ ಭಗವದ್ವಾಕ್ಯ ಭಾಗವತಡ್ ಏನು ಉಲ್ಲೆ ಅನ್ಪಂತೆ ಕೃಷ್ಣೆ ವಿಶೇಷವಾದ ಎನ್ನ ಸನ್ನಿಧಾನ ಉಂಡು ಭಾಗವತ ಏರ್ ಪನೊಂದಿಪ್ಪೆರ ಏರಿಕೆ ಏನೊಂದಿಪ್ಪೆರ ಅಕ್ಲಡ ಮಾತ ಎನ್ನ ವಿಶೇಷ ಸನ್ನಿಧಾನ ಉಂಡು ಪಂಡ ಆತ ಶ್ರದ್ಧೆಡ್ ಏರ್ ಆಯ್ತು ಉಲೇಡ್ ಪೋರೆ ಪ್ರಯತ್ನ ಮಲ್ಪೆರ ಅಕ್ಲೆಗೆ ಎನ್ನ ವಿಶೇಷ ಅನುಗ್ರಹ ಆಪುಂಡೊಂದು ಅರ್ಥ ದಯಪಂಡ ದೇವರ ಇಪ್ಪಂದಿನ ಜಾಗ ಅಂದಿಜ್ಜಿ ಮಾತಾದಿಕ್ಕಡ್ಲ ಉಲ್ಲೆ ಅಂಡ ಭಕ್ತಗ ತೋಜಿ ಬರ್ಪೆ ಏರ್ ಭಕ್ತೆ ಅದಿಪ್ಪೆನ ಆಯಗ ಆಯನ ಅಸ್ತಿತ್ವ ಗೊತ್ತಾಪುಂಡು ಎಂಕ್ಲೆಗೆ ಭಗವಂತನ ಭಕ್ತಿನ ಕೊರ್ಲೆ ಶುದ್ಧ ಭಕ್ತಿ ಪುನರಪಿ ಜನನ ಪುನರಪಿ ಮರಣ ಪುನರಪಿ ಜನನೇ ಜಠರೇ ಶಯನಂ ಇಹ ಸಂಸಾರೇ ಬಹುದುಸ್ತರೆ ಕೃಪಯಾ ಪಾಯಿ ಪಾಯಿ ಮುರಾರಿ. ಶಂಕರಾಚಾರ್ಯರು ಬಂದ್ಪಿರ ಆರ್ಲ ಅವೇನೆ ಬಂತೀನಿ ಭಜ ಗೋವಿಂದಂ ಗೋವಿಂದಂ ಭಜ ಮೂಢ ಮತೆ ಏ ಮೂಢ ಗೋವಿಂದನ ಭಜನೆ ಮಲ್ಪು ಸಂಪ್ರಾಪ್ತೆ ಸನ್ನಿಹಿತೆ ಕಾಲೆ ಕಾಲ ಸನ್ನಿಹಿತ ಹಾನಗ ನಾಹಿ ನಾಹಿ ರಕ್ಷತಿ ಡುಕ್ರನ್ ಕರನೆ. ನಮ್ಮ ಅವು ಆಸ್ತಿ ಪಾಸ್ತಿ ಓಲ ನಮ್ಮನ್ನು ಹೊರಿಪುಜಿ ಕೇವಲ ಗೋವಿಂದನ ಭಜನೆ ಗೋವಿಂದನ ಸ್ಮರಣೆ ಅವೇ ನಮ್ಮನ್ನು ಹೊರಿಪುನಿ ಎಂದು ಪನ್ಪೇರು. ಪುತ್ತಿಲ ಪರಿವಾರದ ನಿಲಿಟು ಪುತ್ತೂರದ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರ ಮಾರ್ಕಂಡೋಡು ಶ್ರೀನಿವಾಸ ಕಲ್ಯಾಣೋತ್ಸವ ಬಾರಿ ಗೌಜಿಡು ನಡೆತಂಡು. ಪೇಜಾವರ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಲೋಕ ಕಲ್ಯಾಣಾರ್ಥವಾದ ವಸುದೇವನ ಮಗೆ ಶ್ರೀ ವಶಿಷ್ಠ ಗೋತ್ರೋತ್ಪತ್ತಿ ಸಾಕ್ಷಾತ್ ಮನ್ಮತ್ತೆ ಭೂ ವೈಕುಂಠ ಅಧಿಪತಿ ಆದುಪ್ಪುನ ಶ್ರೀ ಶ್ರೀನಿವಾಸ ದೇವಿರ ಬೊಕ್ಕ ಆಕಾಶರಾಜನ ಮಗಲು ಶ್ರೀ ಅತ್ರಿ ಗೋತ್ರೋತ್ಪತ್ತಿ ಆದುಪ್ಪುನ ಶ್ರೀ ಪದ್ಮಾವತಿ ದೇವೇರ್ನ ಕಲ್ಯಾಣೋತ್ಸವ ಗೋಧೂಳಿ ಲಗ್ನುಡು ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರ್ ಮಾರ್ಕಂಡುಡು ಗರ್ದುಡು ಕಟದಿನ ಅಯೋಧ್ಯ ಮಂಟಪಡು ನಡೆತಂಡು. ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಸ್ವಾಮೀಜಿರು ಪುತ್ತಿಲ ಪರಿವಾರದ ನಿಲೆಟ್ಟು ಪುಷ್ಪವೃಷ್ಟಿ ಅರ್ಪಣೆ ಮಲ್ತೆರು. ತಿರುಪತಿ ಶ್ರೀ ಕ್ಷೇತ್ರ ಮೂಲದ ಬೆಂಗಳೂರದ 27 ಜನ ಪುರೋಹಿತರು ಶ್ರೀನಿವಾಸ ಕಲ್ಯಾಣೋತ್ಸವ ನಡಪಾದ ಕೊರಿಯರು. ಪುಲ್ಯಕಾಂಡೆ ಸುಪ್ರಭಾತ ಪೂಜೆಡ್ದು ಕಾರ್ಯಕ್ರಮ ಶುರುವಾದ ಮಧ್ಯಾಹ್ನ ಪದ್ಮಾವತಿ ಮಹಾಲಕ್ಷ್ಮಿ ಸೇರ್ದು ಶ್ರೀನಿವಾಸ ದೇವರಿಗೂ ಮಹಾಪೂಜೆ ಮಲ್ತದು ಭಕ್ತರಿಗೂ ಪ್ರಸಾದ ಕೊರಿಯರು. ಬಯ್ಯಗ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಬಗಿಟ್ಟು ತಿರುಪತಿಡು ಪೂಜೆ ಮಲ್ಪನಾರು ಪ್ರವಚನ ಕೊರಿಯರು. ದೇವನಾಂದಿ ವರಪೂಜೆ ವರ ಉಪಚಾರ ಕಂಕಣ ಧಾರಣೆ ಭಾರಿ ಜನ ಭಕ್ತರು ಸೇರ್ದು ಮಾಂಗಲ್ಯ ಧಾರಣೆ ನಡೆತಂಡ. ಮಹಾಮಂಗಳಾರತಿ ಪತ್ತದು ಪೂಜೆ ನಡಪಾದು ಪ್ರಸಾದ ಕೊರಿಯರು. ಮಧ್ಯಾಹ್ನ ಬೊಕ್ಕ ರಾತ್ರಿ ನೊಪ್ಪ ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು. ಶ್ರೀನಿವಾಸ ಕಲ್ಯಾಣೋತ್ಸವ ಸಮಿತಿದ ಸಂಚಾಲಕರು ಅರುಣ್ ಕುಮಾರ್ ಪುತ್ತಿಲ, ಗುರ್ಕಾರ್ಯರು ಶಶಾಂಕ್ ಕೊಟೇಚ, ಪ್ರಧಾನ ಕಾರ್ಯಂತರು ಮನೀಶ್ ಕುಲಾರ್, ಕಾರ್ಯಗುರ್ಕಾರ್ಯರು ಉಮೇಶ್ ಕೋಡಿಬಾಯ್ಲ್, ಎದ್ಕೋನ ಸಮಿತಿದ ಸಂಚಾಲಕಿಯರು ಪ್ರಸನ್ನ ಕುಮಾರ್ ಮಾರ್ತಾ, ಕಾರ್ಯಂತರು ಗಣೇಶ್ ಚಂದ್ರ ಭಟ್, ಮಕರಂದ ಪಾಲ್ದೆತ್ತೊಂಡರು.
ಬಿದ್ರಾ ತಾಲೂಕು ತೋಡಾರ್ದ ಕೊಡಮಣಿತಾಯ ದೈವಸ್ಥಾನ ಬೊಕ್ಕ ಬ್ರಹ್ಮ ಬೈದರ್ಕಳ ಗರುಡಿಡು ನಡತಿನ ವರ್ಷಾದಿ ಜಾತ್ರೆಡು ಸೋಮವಾರ ಬೈದಿರ್ಲೆ ನೇಮ ನಡತಂಡು ಊರು ಪರವೂರ ಭಕ್ತರು ಸೇರ್ದು ಪರಕೆ ಪಾಡ್ದು ನೇಮ ತೂದು ಬೂಳ್ಳೆ ಪ್ರಸಾದ ದೆತ್ತೊಂಡೆರು. ಕರ್ಗಲ್ಲ ತೋಟ ಕಾಂತಣ್ಣ ಬೈದ್ಯರು ಬೊಕ್ಕ ಸತ್ಯದಪ್ಪೆ ಡಿ ಬೈದ್ಯದಿಗು ಅಮರ ಜೋಕುಲಾದ ಪುಟ್ಟಿನ ಸತ್ಯ ಧರ್ಮ ನ್ಯಾಯ ನಿಷ್ಠರು ರೂಪ ಪೊರ್ಲಿರು ಕೋಟಿ ಚೆನ್ನಯ್ಯರು ಪಡುಮಲಿಟ್ಟು ಪುಟ್ಟು ಬಲತದು ಎನ್ಮೂರು ಸೀಮೆ ಸೇರ್ದು ಪಂಜ ಸೀಮೆಡು ಕೊಳಲ ಗೆಂದದು ಆಕೇರಿಗು ಕಾಯ ಬುಡ್ದು ಮಾಯಗು ಸೇರ್ದು ಗರುಡಿಲಿಡು ಬೆರ್ಮೆರಡೊಪ್ಪ ಆರಾಧನೆ ಪಡೆಯೊಂದು ಬೈದ್ಯರು. ಒಟ್ಟುಗು ಕುಜುಂಬ ಕಾಂಜೆ ಪಯ್ಯ ಬೈದ್ಯೆ ಕಿಣ್ಣಿದಾರು ಮಾಯಂದಾಳು ಇಂಚು ಪದ ಕೆಲವು ವರ್ಷಲಿಡ್ದು ಕೆಲವು ಗರುಡಿಲಿಡು ದೀ ಬೈದಿದಿ ಇಂಚ ಗರುಡಿಲಿಡು ಆರಾಧನೆ ನಡತೊಂದುಂಡು. ಬಿದ್ರಾ ತಾಲೂಕು ತೋಡರ್ದ ಕೊಡಮಣಿತಾಯ ದೈವಸ್ಥಾನ ಬ್ರಹ್ಮ ಬೈದರ್ಕಳ ಗರುಡಿಡು ಸೋಮವಾರ ಬೈದಿರ್ಲೆ ನೇಮ ಬಾರಿ ಸಂಭ್ರಮಡು ನಡತಂಡು. ಕೋಟಿ ಚೆನ್ನಯ್ಯರು ಗರುಡಿ ಜತ್ತದು ನೇಮ ಸಾದಗ ಬೈದಿರ್ಲೆ ಪೂಜಾರಿ ದರ್ಶನ ಅಂಗಾರೆ ಪುಲ್ಯಕಾಂಡೆ ಕೋಟಿ ಚೆನ್ನಯ್ಯರು ಸುರಿಯ ಪಾಡುನ್ನ ಇಂಚ ತೋಡಾರು ಗರುಡಿದ ಬೈದಿರ್ಲೆ ನೇಮ ಮೂಡ್ದು ಬತ್ತಂಡು. ತೋಡಾರು ಕೊಡಮಣಿತಾಯ ದೈವಸ್ಥಾನ ಬ್ರಹ್ಮ ಬೈದರ್ಕಳ ಗರುಡಿದ ಆಡಳಿತ ಮಂಡಳಿದಕಲು ಊರು ಪರವೂರ ಭಕ್ತರು ಪಾಲ್ಗೊಂಡಿರು.
ಮಂಜೇಶ್ವರ ತಾಲೂಕು ಮೀಂಜಾ ಗ್ರಾಮದ ತೊಟ್ಟೆತೋಡಿ ಬುಡ್ರಿಯಾದ ಮಲರಾಯ ಬಂಟ ದೈವಲಿಗ್ ತೊಟ್ಟೆತೋಡಿ ಇಲ್ಲಡು ಡಿಸೆಂಬರ್ 28 ಗುರುವಾರ ರಾತ್ರಿ 8 ಗಂಟೆಗೆ ಧರ್ಮ ನೇಮ ಅಟ್ಟಣೆ ಮಂತದುಂಡು ಬೋಳಂತಕೋಡಿ ರಾಮಭಟ್ರಿನ ನಿರ್ದೇಶನೋಡು ನಡಪುನ ಧರ್ಮ ನೇಮೋಡು ಮಾತಿರ್ಲಾ ಪಾಲ್ದೆತನುಡುಂದು ತೊಟ್ಟೆತೋಡಿ ಮನೆತನದ ಈಶ್ವರ ಭಟ್ಟ ಬೊಕ್ಕ ಸೋದರರು ಪ್ರಕಟಣೆ ತೆರಿಪಾದರು. ಇಡೆಗ್ ಇನ್ನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲು.